ಮುಲ್ಪ ಸೇರ್ದ ನಂಚಿತ್ ನಾ ಮಿಜಾರ್ದ ಮಾತಾ ಜನಕ್ಲೆಗ್ಲ ಅಂಚನೆ ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗ್ಲ ಎನ್ನ ಉಡಲ್ ಜಿಂಜಿ ಸೊಲ್ಮೆಲು ಅಂಚನೆ ಡೈರಿ ಡೇ ಬಲೆ ತೆಲಿಪಾಲಿ ಕುಸಾಲ್ದ ಪಂತಗು ನಿಕ್ಲೇನ್ ಮಾತಿರೆಲ್ಲ ಮೋಕೆಡೆ ಎತ್ಕೊಂಡಲೆ ಯಾನು ಸುವರ್ಣ ಶೆಟ್ಟಿ ಅಂಚನೆ ವೀಕ್ಷಕರೇ ಒಂದು ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂತಗು ಮಹಾ ಪ್ರಾಯೋಜಕರಾದ ಸಹಕಾರ ಕೊರಂದುಲೆರು ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ಒತ್ತು ಪ್ರಾಯೋಜಕರಾದ ಸಹಕಾರ ಕೊರಂದಲಿರು BA ಪ್ಲೈವುಡ್ ತುಂಬೆ ಮ್ಯಾಂಗಳೂರ್ ಅಂಚನೆ ಬಾಫ್ತೆ ದ ಸ್ಲೀಪ್ ಸ್ಟೋರ್ ಬೆಂದೂರ್ವೆಲ್ ಮ್ಯಾಂಗಳೂರ್ ಸುಖ ನಿದ್ರೆ ಕೊರ್ಪಿನಂಚಿತ್ ನಾವು ಮೆತ್ತನೆದ ಹಾಸಿಗೆ ಮಳಿಗೆ ಓಕೆ ವೀಕ್ಷಕರೇ ಇನ್ನಿತ ದಿನ ನಿಕುಲ್ ತೂವರುಲರು ರಡ್ಡನೇ ರೌಂಡ್ ದ ಪರ್ಫಾರ್ಮೆನ್ಸ್ ಸಖತ್ ಮಜಾ ಮಲ್ಪರುಲರು ನಿಕುಲು ದಾಯ ಪಂಡ ನನ್ನ ದುಂಪುಗು ಬರೋದಿಲ್ಲ ಸ್ಟ್ರಾಂಗ್ ಕಂಟೆಸ್ಟೆಂಟ್ಸ್ ಮಾತಿರಲ್ಲ ಎಡೆಡ್ಡ ರೀತಿಯ ಪರ್ಫಾರ್ಮೆನ್ಸ್ ಕೊರೋಲರು ಅಂಚನೆ ನಿಕ್ಲಿನ್ ಮಾತಿರಲ್ಲ ಬಂಚಿ ನಿಲಿಕೆ ತೆಲಿಪ ಅವರುಲ್ಲರು ಸಂಜೆ ನಮ್ಮ ಈ ಕಾರ್ಯಕ್ರಮದ ವೆರಿ ವೆರಿ ಅಟ್ರಾಕ್ಟಿವ್ ಮೂಜಿ ಜಡ್ಜಸ್ ನಮ್ಮೊಟ್ಟುಗುಲ್ಲರು ಅವು ಬೇತೆ ಇರ್ಲಾತ ಈ ಒಂದು ಕಾರ್ಯಕ್ರಮದ ರೂವಾರಿ ಆಯ್ನಂಚಿನ ವಿಜಯನಾಥ ವಿಠಲ ಶೆಟ್ಟಿ ವೆಲ್ಕಮ್ ಟು ದ ಶೋ ಸರ್ ಆಯ್ ದೊಟ್ಟಗೂ ನಮ್ಮ ಬ್ಯೂಟಿಗೆ ಕುಡಂಜಿ ಪುದರು ಅವು ಬೇತೆ ಇರ್ಲಾತ ಮೋಲ್ಡಿಂಗ್ ಡ್ರೀಮ್ಸ್ ಪಂಚನ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿನು ದುಂಪು ಕೊನಪುನಂಚಿನ ನಮ್ಮ ವೀರ ಮಹಿಳೆ ಆಫ್ ತುಳುನಾಡು ದಟ್ ಇಸ್ ರೋಯ್ಲಾ ಮ್ಯಾಮ್ ವೆಲ್ಕಮ್ ಟು ದ ಶೋ ಅಂಜನೆ ತುಳುನಾಡು ತೆಲಿಕೆಗೆ ದಾಲ ಕಮ್ಮಿ ಇಜ್ಜಿ ದಾಯಕ ಪಂಡ ಹಾಸ್ಯ ಚಕ್ರವರ್ತಿ ಓಲು ಪೇರು ಅವಳು ತೆಲಿಕೆ ಕಟ್ಟಿದೀನಂಚಿನ ಬುತ್ತಿ ಸೊ ಬೇತೆ ಇರ್ಲಾತ ಹಾಸ್ಯ ಚಕ್ರವರ್ತಿ ಭೋಜರಾಜ್ ಓಮಂಜು ಸೊ ವೀಕ್ಷಕರ ಆಡಿಷನ್ ರೌಂಡ್ ಆಂಡ್ ಅವಳಂತೂ ಪಂಚಿ ನಿಲ್ಲಿಕೆ ತೆಲ್ತಾರೆ ಆಡಿಷನ್ ರೌಂಡ್ ಆಯ್ಬಕ್ಕ ಫಸ್ಟ್ ರೌಂಡ್ ಬರ್ತಾರೆ ಅವಳು ತೆಲ್ತು ಬುಲ್ತಾರೆ ಅಂಡ್ ನನ್ನ ಶುರು ಅವನೊಂದು ಸೆಕೆಂಡ್ ರೌಂಡ್ ಮುಳುಪು ನಂಚಿನವು ಫಸ್ಟ್ ರೌಂಡ್ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರದು ಎಂಟ್ರಿ ಪಡೆ ನಂಚಿನ ಓನ್ಲಿ 14 ಟೀಮ್ಸ್ ಏರ್ ಮಾತ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ದು ಜರು ಅಕಲ್ ಮಾತ ಪಿದೆ ಐಪೋತೇರು ಏರ್ ಮಾತ ಜನಕ್ಲೇನ್ ತೆಲಿಪಾವ್ ನಂಚಿನ ಕೆಪಾಸಿಟಿನ್ ಪತೊಂಬ ಇದರು ಅಕಲ್ ಮಾತ್ರ ಮೂಲು ಒರಿದರು ಸೊ ಇನ್ನಿತ ಫಸ್ಟ್ ದ ಪರ್ಫಾರ್ಮೆನ್ಸ್ ಕೊರ್ರ ಬರೋಂದುಲ್ಲರು ಎನ್ನ ಊರ್ದ ಇಲ್ಲ ಬರಿದ್ದ ನೀರಕರತ ಕುಡ್ಲಾ ಕುಶಾಲ್ ಫ್ರೆಂಡ್ಸ್ ಫ್ರಮ್ ಮಂಗಲ್ಪಾರಿ ಮಂಜೇಶ್ವರ ಕೋಪ ಮಲ್ಪರೆ ಬಲ್ಲಿ ಜಲಜ ಅಂದ್ರೆ ಯಾನ್ ಮಿಲಿಟರಿ ಡುಪ್ಪುನತ ಅಂದ್ರೆ ಈ ಪಂಡಿಲ ಕಾನ ಆಡಿ ಬಲ್ತೊಂದು ಬರ್ರ ಬಿಡ ಮಿಲಿಟರಿ ಡುಪ್ಪುನತ ಇದು ಸರಿ ಮಾರೈತೆ ಸರಿ ಯಾನಂದ ಮದ್ನ ಅದೇ ಒಂಜಿ ವಾರೋಡು ಸೀದಾ ಲೆತ್ತೆ ಇருந்து ಸೀದಾ ಮಿಲಿಟರಿ ಬೈತೆ ಬೊಕ್ಕ ದಾದ ನಕಲು ಲಿಪ್ಪುನ ಬರುಚ ಬೊಕ್ಕ ಗಡಿಟಿ ಕಾಪುನತ ಬೊಕ್ಕ ದುಷ್ಟಿರ್ಬುರ ಉಲೈ ಬನ್ನಗ ನಮ್ಮ ಬೆಡಿ ಬಸದ ಕಾಪೋಚ ಅವ್ರು ಯಾನ ಪಂತದುಲ ಈ ಇತ್ತಬಲ ಓಡಿ ಬರ್ಪುನು ಅಂದ ಈ ತಿಂಗಳು ಬರ್ರಾಪುಜಿ ಯಾನ್ ಬರ್ಪಿ ತಿಂಗಳು ಉಂಡತ ಬರ್ಪಿ ತಿಂಗಳು ಇಲ್ಲ ಜಾಲ್ಡುಲ್ಲ ಅವಂದ ಈ ತಿಂಗಳು ಬಂಡ ಟ್ರೈನಿಂಗ್ ಉಂಡು ಎರೆಗೆ ಎಂಕತ್ತಿಯ ಅವು ಎಂಕತ್ತ ಪಂಡ ಟ್ರೈನಿಂಗ್ ಬಂಡ ಹೊಸ ಜವನಿ ರೀಡಿಗೆ ಬರೋದಿಲ್ಲ ಅಕ್ಲಿಗೆ ಒಂಚೂರು ಟ್ರೈನಿಂಗ್ ಕೊರ್ದು ಕೋರ್ಸ್ ಮಾಡ್ತಂದಿಲ್ಲ ನಾನು ಆ ಪಂಡ ಪೂರ ಸೇರ್ತು ಕೋರ್ಸ್ ಮಾಡ್ತಂದಿಲ್ಲ ಒಂಜಿ ನಿಮಿಷ ಅದಿಲ್ಲ ದಿಲ್ಲ ದಿಲ್ಲ ಕಣ್ಣು ಪುಡದ ನೀರ್ನ ಕಣ್ಣು ಪುಡದ ನೀರ್ನ ದನ್ನೆ ಯಾನಲ್ಪ ಕುಲ್ದುಲ್ಲ ಮಾರ ತಿಗಲೆಗ ತೋತಂ ಸೀದಾ ಬರ್ಪುನ ನಿಜ ಯಾನಲ್ಪ ಕುಲ್ದಿತ್ತೆ ಎನ್ನ ತಿಗಲೆಗ ತೋತಂ ಸೀದಾ ಬರ್ಪುನ ಹೂ ಅವಳು ಕಾರ್ದಾಡಿಕೆ ಊರು ನೀಯೇನ ಬಗೇರು ಯಾನನ್ನ ನೀರೆಲ್ಲದು ತಂಟೊಂದು ಸೀದಾ ಬೈತಿ ಇರಲಿ ವಾ ಕಲರ್ ಪುಣ್ಯಾತ್ಮ ನಿನ್ನ ವಾ ಕಲರ್ ಅದು ತಮಸಲ್ ನಂಚಿನಿ ಬಿಡು ಬಿಡಲ್ಲ ನಾನೇ ಬತ್ತೀನಿ ಮುಲ್ಲ ಮಿಲಿಟರಿಗೆ ಜನ ತೆಪ್ಪರಿಗೆ ಓ ಮಿಲಿಟರಿಗೆ ಜನ ತೆಪ್ಪಿರದ ಇಂಟರ್ವ್ಯೂ ಇದೀನ ಪಂಡ್ರೆ ಜಾಮೆ ಬತ್ತದ ರಪ ರಾಶಿ ಬಾತಿರ್ನ ಬಣ ಪುದರೆಂಚ ಸುಂದರಿ ನಿಜ ಸುಂದರಿ ನಿಕ್ಕತ್ತಮ್ಮ ನಿಕ್ಕ ಪುದಾರ ದೀನ ಆಗಿಡ ತುವಾಡು ಹೌದೇ ಇನ್ನ ಮೋನೇನು ಕನ್ನಡ ತೂತಾನ ಕನ್ನಡದಿರ ತಿಗಳ್ತೀರಪ್ಪ ನನ್ನ ಮಿತ್ತ ಕನ್ನಡಿ ದೋಚ ಕನ್ನಡಿ ದಾರಿ ಅವಸೇಡ ಅಮ್ಮೇರ್ನ ಬುದರೆಂಚಿನವೇ ಏರ್ನ ಅಮ್ಮೇರ್ನ ಬುದರೆಂಚಿನೆ ಪುಷ್ಪಿ ಮೋಡಲ್ ಬುದರ್ ಮಾರೆ ಪುಷ್ಪಿ ಆವಾಡು ಅಮ್ಮೇರ್ ದಾದ ಮಲ್ತೊಂದುಲ್ಲೇರು ತೀರ್ಪು ಅಮ್ಮೇರೆ ತೀರ್ಪು ಅವನಿ ನಾನು ತುಯ್ ಬೇಟಿಗೆ ತೀರ್ಬೋದು ಪೇರಾರು ಮರ್ಲೇರ್ಲಕ ಮಕ್ಕರ ಪುಂದಲ್ಲ ಬಿಡ್ಚೆ ಹಂಚತ್ತಂಬ ಮಕ್ಕರತ್ತಂಬ ಬಗಣ್ಣ ತಂಬೆ ಯಾನೊಂಜಿ ಬೇಲೆ ಬಂದ್ಬೆ ಈ ಇಲ್ಲಿ ಬಿದಾಡಿದ ಬಿದೆ ಬಣ್ಣ ಕೊಂಡತ್ತ ತಿಗಲೆ ಕೊಂಚ ರಿಫ್ಲೆಕ್ಟರ್ ಒತ್ತೋಡ್ಬೆ ದೈಗೆ ಅವು ಮಿನ್ಕದ ಊರ್ದಕ್ಲೆ ಬುರ ಸುಂದರ ಬಿದಾಡಿ ಅಂತ ಗೊತ್ತಾವ ಸರ ಕೊಂಚ ಸೈರನ್ ದಿಂದ ಅಂತ ಯಾವ ಲಾಯಕಂಬೆ ದೂರದ್ದು ಬಂದಾಗ ಸುಂದರಿ ಬತ್ತೆ ಅಂದಾಜ್ ಆಗ್ಬಿಡುದಲ್ಲ ದೇರ್ನ ಕರ್ಮೆ ಯಾನ್ ಇಂಚಾರ ಕಾರಣಂಡನ್ನ ಎಂಚ
ಏನ್ ಅಮ್ಮ ಉಂಡತ್ತೆ ಆಹಾ. ಏನ್ ಪೆದ್ದಿನ 7 ತಿಂಗಳು ಎಂಚ ಏನ್ ಅಮ್ಮ ಏನ್ ಪೆದ್ದಿನ 7 ತಿಂಗಳು ರಾಮ ರಾಮ ದೇವರೇ 7 ತಿಂಗಳು ಪೆದ್ದಿನೆಟ್ಟಾಂಡು 9 ತಿಂಗಳು ಕಾಪು ಎಡಂಬೆ ಕರೆಂಚಿದು కప్పు కప్పు అంత తమ్మ సంగడు చే ఆన. కప్పుడు మల్ల కప్పని అవుతుంది ఎంచినవే విశ్వకప్పు చెప్పు అంటే తమిళದ రజన్ల కప్పు కన్నಡದ విజయల కప్పు ಎಂಕಲ್ನೆಲ್ಲದ ಬಿಸಲಲ್ಲ ಕಪ್ಪು ಹೆಚ್ಚ ಮಕ್ಕಳ ಪ್ರೇಮ ದೇಲ ಮಕ್ಕರ್ ನಾಲ್ಕು ಮತ್ತಮೆ ಏನ್ ಯಾಪಲ ಕಪ್ಪುನು ಮಕ್ಕರ್ ನಾಲ್ಕು ಪುಜಿಂಬೆ ನಿಕ್ ಧೈರ್ಯ ಉಂಡದು ಇನಿ ఆ ನಿಕ್ ಧೈರ್ಯ ಅನ ಪೆದಂ ಬಾತೇರ್ನಾಗ ಎದುರು ಬಾತೇರಿಂದಣ್ಣ ನಿಕ್ ಧೈರ್ಯ ಉಂಡೊಂದು ಬಗ ಕಪ್ಪು ಬಾರು ಇಜ್ಜಿ ಧೈರ್ಯ ಉಂಡುವೆ ಉಂಡತೆ ಬೊಕ ಯಾನ್ ಯಾಪಲ ಕಪ್ಪುನು ತಾಸಾರ ಮಲ್ ಪುಜಿಂಬೆ ಹಾ. ದಯ ತಾಸಾರ ಮಲ್ ಪುಜಿ ಹಾ. ಮೂಲು ಬುಲ್ದು ಬುಲ್ತಿತ್ತು ನಕಲು ಮಿಲಿಟರಿಗೆ ಸೇರುವೇರು ಹಾ. ಎಲ್ಲ ಕಾಶ್ಮೀರೋಡು ಬೆಟಿ ಬತ್ತದಂತ ನಾ ಕಪ್ಪು ಕಪ್ಪ ಅಪ್ಪ ಬೊಕ ಮಿಲಿಟರಿ ಬಂಗದ ವೇಲೆ ಅಂತ ದೊಂಬುಡುಂತ ನೋಡು ಓ. ಹೌದ ಹೌದು. ಸರಿ ಇದು ಅಂಕಲ್ನ ಸರ್ ಬರ್ಪೇರು ಹಾ. ಹೌದ ಸರ್ ಬನ್ನಾಗ ಹಾ. ಒಂಚೂರು ಗಟ್ಟಿಡು ಬಾತೀರು ಹಾ. ಧೈರ್ಯೋಡು ಬಾತೀರು ಧೈರ್ಯೋಡು ಬಾತೀರು ಧೈರ್ಯ- ಅಂತ ಅರೆ ಚೂರು ಬೇಲೆಗು ಅಂತ. ಆ? ದಾತ ಸೆಲೆಕ್ಟ್ ಆಗುನಿ ಅವು ಸಲೀಟ್ ಹಾಕ್ಯಾರ ಬೈದಿನಿ ಸರ್ ಆತ್ವರ್ ತನಕ ಒಂಜಿ ಉಮ್ಮಿಲು ಚಿಪ್ಸಿತ್ತು ಉಮಿಲಿ ಅಂದ್ ಸರಿ ಟೆನ್ಷನ್ ಹಾ ಹಾ? ಮೆಲ್ಲ ಪಾತಿರ್ಲೆ ತಾನೆ. ಎನ್ನ ಅಮ್ಮೇರು ಉಳ್ಳೇರು ಹುಷಾರಿಜ್ಜ ಅಂತ ಬೈದೇರು ಉಳ್ಳೆ ಆಫೀಸ್ ಉಳ್ಳೆ ಜೆತ್ತುದುಲ್ಲೇರು ಹಾ ಹಾ ಮೆಲ್ಲ ಪಾತಿರ್ಲೆ ಬೊಬ್ಬೆ ಮಾಡಚ್ಚಿ ಸರಿ ಸರಿ ಹಾ ಹಾ. ಹೋದನ್ನ ದಾರಿ ಹುಷಾರಿಜ್ಜಿ ಅವು ಸರಿ ಒಂದೇರು ಯಾರು ಅವು ಮಿಲಿಟ್ರಿಗೆ ಒಂದು ಬೈದಿನಿ ಸರ್ ಸೆಲೆಕ್ಟ್ ಆಯ್ರೆ ಇಂಟ್ರಿಗೆ ಬೈದಿನಿ ಇಂಟ್ರಿಗೆ ಬೈದಿನಿ ಹಾ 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 ಇಂದು ಮಿಲಿಟರಿ ಇಂಚ ಕುಜಲ್ ಗಡ್ಡ ಮಾತ ದಿವಲ್ಯ ಓ ಇದೆಲ್ಲ ಕುಜಲ್ ದಿಯರಜ್ಜಿ ಒಡೆ ಕುಜಲ್ ಅವು ದೀತಿನ ಬಗ ಅವು ಬೈತೀನಿ ಅವು ಗೊತ್ತು ಬಿಡೋಲಿ ಅಂದು ಒಲ್ತು ಕುಜಲ್ ಗಡ್ಡ ದಿಯರಲ್ಲಿ ಪೂರ ಶೇವಿಂಗ್ ಮಲ್ಪೋಡು ಅವ್ವಾರು ಕಾಶ್ಮೀರೋಡು ಗಲಾಟೆ ಮಲ್ತು ಮಲ್ತು ಕುಜಲ್ ತೆಪ್ಪರ ಪುರ್ಸೋತಿದ್ದೇರಿಗೆ ಕುಜಲ್ ಗಲಾಟೆ? ಗಡ್ಡಿ ಇಟ್ಟಿತ್ತೇರು ಹೌದಾ ಓ. ಕುಜಲ್ ತೆಪ್ಪರಲ್ಲಿ ಹಾ ಸರಿ ಸರಿ ಹಾ ಹಾ ಅಂಚ ಧೈರ್ಯ ಹಂಚುಂಡು ಭಯಂಕರ ಧೈರ್ಯ ಸರ್ ಹಾ. ಭಯಂಕರ ಧೈರ್ಯ ಗರ್ವಂಡು ಗರ್ವ ಉಂಟು ಸರ್ ಹಾ. ಎನಡನೆ ಭೇದಂ ಬಾತೀರಿ ಎಂದು ನಿನ್ನಡ ಬೇತಂಬು ಎನಡ ಭೇದಂ ಬಾತೀರಿ ಶಾಬಾಷ್ ಹಾ ಹಾ. ಅನ ಪುದರಂಚ ಉದರನ ಸುಂದರಿ ಅಂತ ಸರ್ ಹೆಚ್ಚ ಸುಂದರಿ ಹಾ ಪೆನ್ ಸರ್ ಹಾ ಪನ್ನುಗುರು ಹಾ ಸರಿ ತಿಗೆಲ ಎತ್ತುಂಡು ಓ ಸರಿ ತಿಗೆಲ ಎತ್ತುಂಡು ಈಗಲೇ ಒಂಜೆ ಸರ್ ತಿಗೆಲ ಒಂಜತನ ನಾಲುಪ್ನ ಮಾರ ತಿಗೆಲದ ಸೈಸ್ ಚೆಸ್ಟ್ ಸೈಸ್ ಎತ್ತುಂಡು ಎನ್ನಿ ಓ ಚೆಸ್ಟ್ ಅಲಪು ಓಕೆ ಸರ್ ಸಾಮ ಹಾ ಯಾದಂದೆ ಯಾಕೆ ಅಭ್ಯಾಸ ಇಜ್ಜಿ ಸರ್ ಅಲಪು ಅಲಪು ಮೊಪ್ಪ ಸರ್ ಏತೆ ಮೊಪ್ಪ ಕರೆಕ್ಟ್ ಹಾ ಮಪ್ಪ ಹಾ ಐಟ್ ಎತ್ತುಂಡು ವೈಟ್ ಸರ್ ಐಟ್ ಎತ್ತುಂಡು ಸಾರಿ ಸರ್ ವೈಟ್ ಕಾಲೇಜಿ ಸರ್ ಒಯ್ಟಿಯ ಈ ಸೆಟ್ ಇಸೆಟ್ ಹತ್ತು ಮಾರ್ಲ ಹಾ? ಐಟ್ ಬಂಡ ಉದ್ದ ಓ ಎತ್ತರ ಎತ್ತರ ಎತ್ತುಂಡು ಒಂದು ಸಾರಿ ಸರ್ ಹಾ ಅಲಪು ಅಂಚ 5:30 ಏತೆ 5:30 5:30 ಹಾ ಅವೇ ತುಂಡು ಓ ಸರ್ ಅವೇ ತುಂಡು ಓ ಸರ್ ಅವು ಬಂಡ ವೆಯ್ಟ್ ವೆಯ್ಟ್ ಓ ದುನ್ನ ಹಾ ಸುನ್ನ ಸರ್ ಪಂಡ ತ್ರಾಸ್ ಉಲ ಉಂಡು ಸರ್ ತ್ರಾಸ್ ಕ್ಲಾಸ್ ಉಲ ಉಂಡತ ಉಲ ಉಂಡು ಸರ್ ಹಾ ಬುಕ್ಕ ತೂಕೊಡೇನು ಸರಿ ಸರ್ ಹಾ ತೂಕುದು ಹಾ ಹಾ ಸರಿ ಅಮ್ಮೇರ್ಲೆ ತೊಂಬೈದೇನಾ ಅಮ್ಮೇರ್ಲೆ ತೊಂಬೈದಾನ ಛೆ ನಮ್ಮ ಅಮ್ಮೇರು ಸೈತರು ಬನ್ನಿ ಎಬೆ ಅಮ್ಮ ಒಡೆ ನಿನ್ನ ಮಂಡೆ ಸರ್ ಅಮ್ಮೇರ್ಲೆ ತೊಂಬೈದೇನಾ ಇಜ್ಜಿ ಸರ್ ನಾನು ಅಮ್ಮೇರ್ ತೀರ್ಬೋತೀರ್ಗೆ ಹಾ ನಾನು ಅಮ್ಮೇರ್ ತೀರ್ಬೋತೀರು ಈ ಪೇಪರ್ ಹಿಡ್ದಾದ ಗೊತ್ತಾ ಪೇಪರ್ ಹಿಡ್ದಾದ ಗೊತ್ತಾಯ ಸರ್ ಒಂಜಿ ತುಂಡು ಪೆಲಕಾಯಿ ಕಟ್ಟದ ಆಮೇಲೆ ಎಲ್ಲೆಡೆ ಗೊತ್ತ ಸರ್ ಬೆಳಕಾಯ್ದ ವಿಷಯ ಎತ್ತು ಮಾಡ ಬನ್ನಿ ಪೇಪರ್ ಮ್ಯಾಟ್ ಹಿಡ್ದಾದ ಗೊತ್ತಾ ಓ ಮ್ಯಾಟ್ರಿ ವಿಷಯ ಹಿಡ್ದಾದ ಗೊತ್ತಾ ಇಂಟ್ರಿಗೆ ಬರುವಾಗ ತಂದೆಯನ್ನು ಕರ್ಕೊಂಡು ಬರಬೇಕು ಅಂತ ಹಾ ಬೊಗದಾನೆ ಅಮ್ಮೇರ್ಲೆ ತೊಂಬೈಜೆ ಓ ಅಮ್ಮೇರ್ ತೀರ್ಬೋತೀರ್ಗೆ ಬೇತ ಅಮ್ಮೇರಿದ್ದೆ ಛೆ ಬೆಟ್ಟ ಬಿಟ್ಟು ಅಮ್ಮೇರ್ಗೆ ಹಾ ಹಾ ಸರಿ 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 ಹಾ, ಹಾ. ನಿಮಗೆ ಬಲ್ಲ ಹಾ ಸರಿ ಧೈರ್ಯ ಉಂಡತ್ತ ಉಂಟು ಸರ್ ಹಾ ಧೈರ್ಯ ಧೈರ್ಯ ಬೋಡು ಹಾ. ಮಿಲಿಟರಿಗೆ ಧೈರ್ಯ ಬೋಡು ಹಾ. ಹಾ ಅಲ್ಲಿ ಧೈರ್ಯ ಭಯಂಕರ ಸರ್ ಬರುವಂಡು ಎಂಕೆ ಹಾಕಿರಿ ವೈದ್ಯ ಜವನೆ ಗಟ್ಟಿ ಮುಟ್ಟಿದ ಜವನೆ ಹ್ಮ್. ಹಾ ಅಮ್ಮೇರಲ್ಲ ತೊಂಬೈಜ ಅಮ್ಮೇರ ಇಜ್ಜತ ಸರಿ ಹಾ. ಎನ್ನ ಅಮ್ಮೇರು ಉಳ್ಳೇರು ಉಲಾಯ್ ಎನ್ನ ಅಮ್ಮೇರು ಉಲಾಯ್ ಉಳ್ಳೇರು ಸಾಲ ಮಲ್ಪೆರಿಜ್ಜಿ ಎನ್ನ ಅಮ್ಮೇರು ಉಲಾಯ್ ಉಳ್ಳೇರಿ ಹಾ. ಹುಷಾರಿಜ್ಜಿ ಯಾರು ಜೊತೆ ಉಳ್ಳೇರು ಉಲಾಯ್ ಹೌದು ಸರ್ ಆರ್ಯನ ಪೋದು ಶೂಟ್ ಮಲ್ತ ಬಲ್ಲ ಪೋ ಎಂಚಿನ ಟ್ರಾಸಿ ಹೆಚ್ಚಿನ ಸರಿ ಮಾರ್ಲಿರ್ಲಕ್ಕ ಸರಿ ಇದ ಮತ್ತೊಂದು ಸರಿ ಈ ಪಾತ್ಯಾರ ಬಲ್ಲಿ ಎನ್ನ ಅಮ್ಮೇರು ಉಲಾಯ್ ಜೊತೆ ಉಳ್ಳೇರಿ ಆರ್ಯಗೆ ಪೋದು ಶೂಟ್ ಮಲ್ತ ಬಲ್ಲ ಪೋ ನಡಪು ನಡಪು ಸರಿ ಈ ಪಾತ್ಯಾರ ಬಲ್ಲಿ
ಉಲೈರ್ನ ಅಮ್ಮೇರು ಉಲ್ಲೇರು ಎನ್ನ ಅಮ್ಮೇರು ಉಳ್ಳೇರು ಅರೆ ಶೂಟ್ ಮಲ್ತೇವೆ ಶೂಟ್ ಮಲ್ತದ ಬಲ ಸರ್ ಇಂದು ಒತ್ತುಂಡ ಐಟ ಒತ್ತನ ಐಟ ಬರ್ಪುಂಡು ಸರಿ ಬೋ ಸರ್ ಶೂಟ್ ಮಲ್ತನ ಬೇಲೆ ದಿಕ್ಕೋತ ಈ ಪೋ ಬಂಡತ ನೀ ಪಾತ್ರ ಬಲ್ಲಿ ಉಳೈಪೋ ಎನ್ನ ಅಮ್ಮೇರು ಉಳ್ಳೇರು ಸರಿ ಎಂಚಿನ ಸರಿ ಏನಡಪೋ ಸರಿ ಆಯ್ ಪೋಯಿ ಅಲ್ಲಿ ಆಯ್ ಪೋಯಿ ಪೋಡಿಯ ಸರ್ ಎಂಚಿನ ಸರ್ ಅಂಚೆ ಒಂಜಿ ಅಮ್ಮೆರತ್ತೆ ಸರಿ ಇರ್ನ ಒಂಜಿ ಕನ್ನಡಿ ನೆತ್ತೆರಿಚ್ಚ ಅಂದ್ಲೆಕ್ಕ ಪಾಪ ಅಮ್ಮೆರ ಆ ಜತ್ತಿನಾರೆ ಶೂಟ್ ಮಾಡ್ತ ಕೆರಿಯರ್ ಬಂಡರ್ತ ಸರಿ ಮಂಡೆ ಸರಿ ಇಚ್ಚು ಸರಿ ಒಂಜಿ ಅಮ್ಮೆರತ್ತೆ ಸರಿ ಇರ್ನ ತಾನೆ ಮರ್ಲ ಮಾರ ದನೆ ಅದು ಶೂಟ್ ಮಾಡ್ಬೇರೆ ಬಣ್ಣಂದು ಅವು ಬೆಡಿ ಎಡ್ಡೆ ಬೆಡಿಯ ಬೆಡಿ ಒಟ್ಟು ಬೆಡಿ ಅತ್ತ ಬೆಡಿ ಒಟ್ಟು ಐಟು ಗೋಲಿ ಉಂಡ ಬೆಡಿ ಇತ್ತ ಸರಿಚಿ ಬೆಡಿ ತರಿ ಐಟು ಪೊಟ್ಟು ಬೆಡಿ ಅತ್ತ ಯಾನವ್ವೆ ಬೇರೆ ಈ ತೈರೋಡು ಬೆಡಿ ನಾಡ ಕೊರ್ತು ಕೆರ್ಪಿ ಬೆಡಿ ಸರಿಚಿ ಯಾನ ಧೈರ್ಯ ಎತ್ತುಂಡು ಕಾಂದು ಪಂಡ ಮಿಂಟಿಗೆ ಶುರು ಬೈದಿನತ್ತ ಅವ್ವೆ ಧೈರ್ಯ ತೂವಚ್ಚ ಯಾನ್ ಇಜ್ಜಿಲ್ಲ ಮೇರೆ ನಮ್ಮೇರು ನಿಜ ಕೆರಿಯರ್ ಎಲ್ಲ ಗಡಿಟ್ಟು ಬೋದು ದಾದ ಅಲ್ಪೆ ಅವ್ವಾತ ಐಕೆ ಧೈರ್ಯ ಉಂಡು ಅಂತುಯರ ಧೈರ್ಯ ಎತ್ತುಂಡು ತುಯರೆ ಆತೆ ಒಟ್ಟು ಬೇಡಿ ಒಟ್ಟು ಬೆಡಿ ಆಯ್ತು ತಾಳಚ್ಚಿ ಆಯ್ತು ಉಲಾಯ್ ಪೋದು ಮರ್ಲೆ ಕಟ್ಟಿದೆ ಗೋಲ್ ಪೇರುಂಡೆ ಸರ್ ಒಟ್ಟು ಅಲ್ಲೇ ಮರ್ಲೆಲ್ಲ ಕಾಣ್ಪಿರಲ್ಲ ಇಂಜಿ ಚೂರಿಂದು ಮಂಡೆ ಬಿಡಿದೆ ಗೊತ್ತಾ ಮರ್ಲೆಲ್ಲ ಕಾಣ್ತಾರೆ ಆಂಡ ತೆಂಚಿನ ಎಂಚಿ ಅಪನೆಚ್ಚಿನೆ ಆಣವೆ ಸಾರಿ ಅಪನೆಚ್ಚಿನೆ ಗೊತ್ತಾಯ್ತು ಮೇ ನಾನೆಲ್ಲ ಜೈತೇರು ಯಾನ್ ಪೋ ಇಂಚ ಪತ್ತು ಇಂಚ ಮಲ್ಪೆ ಪುಡಾಯ್ತು ಇಂದು ಆಡಿ ಬೆಡಿ ಸರಿ ಉಂಡೆ ಪೊಟ್ಟು ಬೆಡಿ ಒಟ್ಟು ಬೆಡಿ ಒಟ್ಟೆ ಒಟ್ಟಚ್ಚಿ ಒಟ್ಟೆ ಒಟ್ಟು ಒಟ್ಟು ಬಕೆಂಚ ಸುಟ ಏನು ಇಂಚಿನ ಬೆಡಿ ಕೊರ್ರೆ ಬಲ್ಲಿ ಆಕೆಯರಿಗೆ ಹಂಗೆ ಮಂಟೆ ಬೆಚ್ಚ ದಾದ ಒಂದು ಗೊತ್ತನೆ ಆಕೆಯರಿಗೆ ಗನ್ನನ್ನು ತಿರ್ಗಾದು ಬತ್ತೀನಿ ಮಂಟೆ ಕೊಂಚೇ ಬಿಟ್ಟು ವೀಕ್ಷಕರೇ, ದೂರದ ಕೇರಳ ಉಪನಂಚಿನ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರ ಉಪಜಿಲ್ಲೆದ ಮಂಗಲ್ಪಾಡಿ ಪನ್ಪುನಂಚಿನ ಗ್ರಾಮದ ಬೈದಿನಂಚಿನ ಒನ್ ಆಫ್ ಮೈ ಫೇವ್ರೆಟ್ ಟೀಮ್ ಅಂತ ಪನಲ್ ದಾವಣ್ಣ ಎನ್ನ ಗುರ್ತದ ಟೀಮ್ ಐಕ್ಯ ಬೋಡಾದ ಹತ್ತು 1 ಲಕ್ಷ ಪಟ್ಟು ತಿಂದ್ರೆ 4 ಜನ ಇಜ್ಜರು 3 ಜನ ಉಪ್ಪುನು ಲೆಕ್ಕಡ ಒಂಚೂರು ಬಂಗ ಹಾಕೊಂಡು ಬಂದು 25,000 ಎಂಕ ಕೊರಪೆ ಪನ್ಪುನಂಚಿನ ಒಂಜಿ ಉದ್ದೇಶಕ್ಕೆ ಬೋಡಾದ ಸಪೋರ್ಟ್ ಬಂತಂದಿಲ್ಲ. ಸೊ ಅಟ್ ದ ಸೇಮ್ ಟೈಮ್ ಸೊ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡಿಯಾರು. ಸೊ ಸ್ಟ್ರೈಟ್ ಅವೇ ನಮ್ಮ ಜಡ್ಜಸ್ ಕೆನ್ಗವಲೆ. ಸೊ ನಮ್ಮ ತುಳುನಾಡದ ಹಾಸ್ಯ ಚಕ್ರವರ್ತಿ ಭೋಜರಾಜ್ ವಾಮಂಜೋರ್ ಕುಡ್ಲ ಕುಸಲ್ ಫ್ರೆಂಡ್ಸ್ ಶೋಕಾತನ್ ಲೈಕ್ ಮಾಡ್ತಾರೆ ಸರ್ ಇವ್ರು ಮಿಡ್ಲಿದಾರ ಬದರೇಂಜ್ ಉಂಡಾರಿ ಪುಷ್ಪರಾಜ್ ಲೈಕ್ ಮಾಡ್ತಾರೆ ಶೋಕ್ ಮಾಡ್ತಾರೆ ಇರ್ ಕೊರ್ಪುನಂಚಿನ ಆ ಪಾತೆರ ಜನಕ್ಲೆ ಎಡ್ಡೆ ಮುಟ್ಟು ಲೆಕ್ಕ ಇತ್ತದೆ ಶೋಕ್ ಇರ್ತಾರೆ ಇರ್ಲ ಲೈಕ್ ಮಾಡ್ತಾರೆ ಎಂಡಿಂಗ್ ದ ಪಂಚಸನ್ ನಲ್ನಾಥ್ ಒತ್ತುದು ಕೊರ್ತುನಡ ಮಸ್ತ್ ಪಂಚಸ್ ಆತು ತಿಳಿದಿರಿ ಜನಕ್ಕೂ ಮಸ್ತ್ ಎಂಜಾಯ್ ಮಾಡಿದಿರಿ ಟೀಮ್ ವರ್ಕ್ ಲೈಕ್ ಇತ್ತದೆ ಆಲ್ ದ ಬೆಸ್ಟ್ ದೇವರೇ ಹೆಲ್ಪ್ ಸಂಜನೆ ವಿಜಯನಾಥ್ ವಿಠಲ್ ಶೆಟ್ರ್ ಇಕಲ್ ಮೂಜಂತ ಮೂಜಿ ಬೇತೆ ಬೇತೆ ಬಣ್ಣ ಕಲರ್ ಉಂಡು ತೂರ ಲಾಯ್ಕ್ ಹಾಪುಂಡು ನಡು ತರ ಮಸ್ತ್ ಬೊಲ್ಲುಲ್ಲರ್ ಒಂಜಿ ಮೈಟ್ ಒಂದು ಚೂರು ಕಪ್ಪುಲ್ಲೇರು ಆರು ಮಸ್ತ್ ಕಪ್ಪುಲ್ಲೇರು ಎಂಕೊಂಜಿ ಪನ್ನಗ ಮುಂದೆ ನಿಕಲ್ ಒಂಜಿ ಕಿನ್ಯಾಂಡ್ ಒಂಜಿ ಲೆಕ್ಕಡ್ ಒಂಜಿ ಥೀಮ್ ನಿಕಲ್ನ ಪಂಚಸ್ ಪೂರ ಲಾಯ್ಕ್ ಎತ್ತಂಡು ಒಂಚೂರು ಉದ್ದ ಆತೋಡು ಒಂಚೂರು ಲೆಕ್ಕಡ್ ಬಕ್ಕ ಲಾಸ್ಟ್ ಪಂಚ್ ಆತ ಎಂಗೆ ಖುಷಿ ಆಯ್ತು ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ದಟ್ ಇದು ಅಂಚ ಮನ್ಪರಂದು ಬೊಕ ಪುಷ್ಪರಾಜ್ ಇರ್ನ ಆ್ಯಕ್ಟಿಂಗ್ ಬೊಕ ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಇಸ್ ಲೈಕ್ ಅ ಕಾಮಿಡಿಯನ್ ಓನ್ಲಿ ಆ್ಯಂಡ್ ಇದನ್ನ ತೂನನೆ ತೆಲ್ಕೆ ಬರ್ಪುಂಡು ಅಂಚದ್ದು ದಟ್ಸ್ ಪ್ಲಸ್ ಪಾಯಿಂಟ್ ನಿಕಲ್ನ ಟೀಮ್ ಇಡು ಓವರಾಲ್ ನಿಕಲ್ನ ಮಸ್ತ್ ಪ್ರಯತ್ನ ಮಲ್ದಾರೆ ಗೆಟಪ್ಗೆ ಪೂರ ಆ್ಯಂಡ್ ಐ ಥಿಂಕ್ ಪ್ರಯತ್ನ ಇಡ್ಡೆ ಮಲ್ದಾರೆ ನಿಕಲು ಥ್ಯಾಂಕ್ ಯು ವೆರಿ ಮಚ್. ಓಕೆ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ರೋಯ್ಲಾ ಮ್ಯಾಮ್. ಪುಷ್ಪರಾಜಿನ ಡೈಲಾಗ್ ಡೆಲಿವರಿ ಬಾರಿ ಲೈಕ್ ಇತ್ತನ ಥ್ಯಾಂಕ್ ಯು ಮ್ಯಾಮ್. ಮೂರ್ಜಲನ ಆಕ್ಟಿಂಗ್ ಬಾರಿ ಲೈಕ್ ಇದ್ ಮಂದಾರ ಪಂಚಸ್ ಒಂತ ಈ ಲೆವೆಲ್ ಆಫ್ ಕಾಂಪಿಟೇಷನ್ ಬನ್ನ ಒಂತ ವೀಕ್ ಇತ್ತನ್ ಅಂಚ ನೆಕ್ಸ್ಟ್ ಟೈಮ್ ಐಟ್ ಒಂತ ನಿಗುಲ್ ವರ್ಕ್ ಮನ್ಪೋಡ್ ಓವರ್ ಆಲ್ ಇಟ್ ವಾಸ್ ಓಕೆ. ಥ್ಯಾಂಕ್ ಯು ಅಂಡ್ ಗುಡ್ ಲಕ್ ಫಾರ್ ದ ನೆಕ್ಸ್ಟ್ ರೌಂಡ್. ಸೊ ವೀಕ್ಷಕರೇ, ದಿಸ್ ಈಸ್ ಅ ಟೀಮ್ ಫ್ರಮ್ ಮಂಗಲ್ಪಾಡಿ. ಸೊ ಅಶೋಕರ ರಿಯಲ್ ಲೈಫ್ ಬಿಡಿ ಇರು ಪಪ್ಪನ್ ಮೋಕೆ ಮಲ್ ಬೋರತ್ತು ಎಂಚ ಪಣ ಒಂಜ ಊರು ದಾಲ ಪ್ರಾಬ್ಲಮ್ ದಾಲ ಇಜ್ಜು ಪಣ ಹಮ್ ಊರಿಡ್ದು ಬಂದಾಗ ಪಪ್ಪ ಎಡ್ಡೆ ಹಿಡಿತಾರೆ ಇರಡ ಹುಷಾರಿಲ್ಲೇರು ಮಕ್ಕಳು ಓಕೆ ಎಂಚ ಪರ್ಫಾರ್ಮೆನ್ಸ್ ಕೊರೊಂದಿಲ್ಲ ಬಂದು. ಸೊ ಎನಿವೇಸ್, ಸೊ ನಮ್ಮ ರಾಜೇಶ್ ಅಂಡ್ ಫ್ಯಾಮಿಲಿನೇ ಪನೋಲಿ. ಸೊ ರಾಜೇಶ್ ಅಂಡ್ ಟೀಮ್ ಫ್ರಮ್ ಮಂಗಲ್ಪಾಡಿ ಪನಂದೂರ ದಾದ ಬಂಡ 5 ನಿಮಿಷ ನೆನ್ನೆ ನಿಂತಾಬಿಟ್ಟು 5 ನಿಮಿಷ ಜಾಸ್ತಿ ಮಲ್ಪಲಿ ಅಂಚಾಣ ನಾಡ ನನ್ನ ಬರ್ಕೊಂಡಂಚಿನ ಟೀಮ್ ಕಾತೊಂದು ಪ್ಲೇ ಬಿಕಾಸ್ ಆಗಲ್ ಕನ ಒಂದು ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಇನ್ ದ ನೆಕ್ಸ್ಟ್ ರೌಂಡ್. ಥ್ಯಾಂಕ್ ಯು ಸೋ ಮಚ್.